Hello, namaskara mathireglo. Welcome back to the channel. Itte taane yan video continue malfen panpuna video maltudu. Avine upload mantudu nikalegu onji pandudu. So itte pira onji video start maltude ano. Energy punaga mast ayina the videos malpuga an feel apundu. Onji choor dadanala tirthu purniyale kaana onji choor upset ana apuga video barchi dala barchi an feel apundu. So anche Nikalna manushyana manasu panpuna ಬಲ ಚಂಚಲ ಒಂಜೇ ಲೆಕ್ಕ ಒಪ್ಪುಜಿ ಯಾನೆ ಬೇತಕಲೆ ಕೆಲವರ ಧೈರ್ಯ ಬತ್ತೆ ಏಂಕೆ ಧೈರ್ಯ ಸೊ ಅಂಚ ಈ ಗಡಿ ಬಿಡಿಟ್ಟು ರೀಸೆಂಟ್ ಆದ ಒಂಜಿ ಶಾರ್ಟ್ಸ್ ಪಾಡ್ದಿತ್ತೆ ನಾನು ಒಂಜಿ ಜಾಗದ ಪ್ಲೇಸ್ದ ವಿಡಿಯೋ ಮಲ್ತದ್ದು ಶಾರ್ಟ್ಸ್ ಪಾಡ್ದಿತ್ತೆ ಗೆಸ್ ದಿಸ್ ಪ್ಲೇಸ್ ಇನ್ ಮ್ಯಾಂಗ್ಳೂರ್ ಅಂದು ಸೊ ರಡ್ಡೇ ಜನ ಕಮೆಂಟ್ ಪಾಡ್ತೀನಿ ಆಯ್ಕೆ ದಯಮಾಡಿ 6 ಜನ ತೂತಿಲ್ಲ ಇಚ್ಚಿ ಅವು ಸೊ ಅಂಚ ಅದು ರಡ್ಡು ಕಮೆಂಟ್ ಬೈತಿದ್ರು ಆಯ್ತು ಓರಿಕೆ ಎಂದಿರೊಂದು ಜಾಗ ಪಲ್ಲೆಂದು ಬೊಕ್ಕೋರಿ ಪಂತೀರಿ ಏರ್ಪೋರ್ಟ್ ಅಂದು. Is that so? Airport avu? Yes, correct answer. Airport avu. ನಮ್ಮ ಕುಡ್ಲದ ಏರ್ಪೋರ್ಟ್ ಅವು ಕುಡ್ಲದ ಏರ್ಪೋರ್ಟ್ ಅರೈವಲ್ ಬುಕ್ ಡಿಪಾರ್ಚರ್ ಒಟ್ಟೊಟ್ಟಿಗೆ ಇರ್ತದೆ ಬರಿಟೇ ಇರ್ತದೆ ಇತ್ತೆ ಡಿಪಾರ್ಚರ್ನ ಶಿಫ್ಟ್ ಮಾಡ್ತಿದ್ದೇವೆ ತಿರ್ತಿಗೆ ಶಿಫ್ಟ್ ಮಾಡ್ತಿದ್ದೇವೆ ಸೊ ಶಿಫ್ಟ್ ಮಾಡ್ಕೊಂಡಾಗ ಅದು ಒಂಜಿ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಶೋ ಪೀಸ್ ಅಂತ ಪನೊಳ್ಳಿ ಅವೇನದು ಅದನ್ನು ಒಂಜಿ ಪಾಡ್ತೀರಿ ಭಾರಿ ಶೋ ಕಮ್ಮಿ ನಾವು ನಮ್ಮ ಇಂಚ ಮೊಬೈಲ್ ಕ್ಯಾಪ್ಚರ್ ಮಾಡ್ತಿದ್ವಿ ನಾವೇನು ಅಂಚ ತುಪ್ಪನೆಕ್ಲ ಡೈರೆಕ್ಟಾಗಿ ತುಪ್ಪನೆಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಟು ವಾವ್ ಇದು ಗೋಲ್ಡನ್ ಕಲರ್ಫುಲ್ ಆದುಂಡು ಒಂದು ಫೀಲ್ ಹಾಕೊಂಡು ಸೊ ನಮ್ಮ ಕುಡ್ಲ ಸಿಟಿಗೂ ಇರಾನದ ಬೇತೆ ಸಿಟಿದು ಎಂಟ್ರ್ ಆನಾಗ ಪೂರ ಫ್ಲೈಟ್ ಪೂರ ಜತೆ ದಾಖಲ ಪೂರ ಪ್ರೊಸೀಜರ್ ಪೂರ ಅದು ಲಗೇಜ್ ಪೂರ ಪದೊಂದು ಇಂಚ ಬಿದೆ ಬಂದಾಗ ವಾವ್ ಒಂದು ಫೀಲ್ ಹಾಕೊಂಡು ಅರೈವಲ್ ಇಡ್ಲ ಮಿತ್ತಿಲ್ಲ ಒಂಚೂರು ದಾದನ ಮಲ್ತಿದ್ದೇರು ಒಂಚೂರು ರಿನೋವೇಟ್ ಮಂತಿದ್ದೇರು ಕೈ ಪೂರ ಉಂಡು ಡಿಫ್ರೆಂಟ್ ಹಸ್ತ ಪೂರ ಬೈದು ನಾವು ಯಾಂದೆತ್ತಿಜಿ ನನೋರ ಪುನಗ ದೆಪ್ಪೆ ಬೊಕ್ಕ ಉಲಾಯ್ಡು ಒಂಜಿ ಥರ ಟ್ರೆಡಿಷ್ನಲ್ ಆದದ್ದು ಅದನ್ನು ಕಂಬ ಅಂಚ ಪೂರ ಮಲ್ತಿದ್ದೀರಿ ಸೊ ಇರಾಂಡಲ ಮಸ್ತ್ ಟ್ರಾವೆಲ್ ಮಲ್ತೊಂದಿತ್ತೆರಡ ಫ್ಲೈಟ್ ಡೇ ಇರ್ಬೋದು ಬರ್ಪುನ ಫುಲ್ ಮಿನಿ ಇತ್ತೆರಡ ಆಕಲೆ ಗೊತ್ತು ನೆಕಲ ಕುಡ್ಲದ ಏರ್ಪೋರ್ಟ್ ಏತು ಒಂಚೂರು ರಿನೋವೇಟ್ ಆಗ್ತಾನೆ ಅಂತ ಬೊಕ್ಕ ಐ ಲವ್ ಬ್ಯಾಂಗ್ಳೂರ್ ಪೂರ ಮಲ್ತಿದ್ದೀರಿ ಶೋಕ್ ಆಗ್ತಾನೆ ಏರ್ಪೋರ್ಟ್ ಐತಲ್ಲ ಕುಡ್ಲದ ಏರ್ಪೋರ್ಟ್ ನಾನು ಆತು ಇಂಪ್ರೂವ್ ಆವಡು ಬೊಕ್ಕ ನಾನು ಆತು ಬ್ಯೂಟಿಫುಲ್ ಮನ್ಪಡೆ ಪಾರ್ಕಿಂಗ್ ಕಾಸು ಮಾತ್ರ ಜಾಸ್ತಿ 10 minutes ಫ್ರೀ ಅವಾಯ್ ಬೊಕ್ಕ 90 rupees 100 rupees ಪೂರ ದೇತೊಂದು ಮೇರೆ ಇಟ್ಸ್ ಕ್ವೈಟ್ ಕಾಸ್ಟ್ಲಿ ಬೊಕ್ಕ ಮೇಂಟೈನ್ ಮನ್ಪೊಡತ್ತೆ ಏರ್ಪೋರ್ಟ್ ಸೊ ಅಂಚಾದ ಪಾರ್ಕಿಂಗ್ದ ಕಾಸು ದೇತ ನೋಡಪ್ಪ ಸೊ ಪಾರ್ಕಿಂಗ್ದ ಕಾಸನ್ನು ಸ್ಕಿಪ್ ಮನ್ಪರೆ ಬೋಡೋದು ಕೆಲವೇರು ಅಲ್ಪನೆ ಉಂಟದು ಕರೆಕ್ಟ್ ಅದು ಬೊಕ್ಕ ಪೋದು ಪಿಕ್ ಮನ್ಪೇರು ಅಂಚ ಪೂರ ಮನ್ಪೇರು ಗೊತ್ತದೆ ಇವನ್ ವಿ ಹ್ಯಾವ್ ಟ್ರೈಡ್ ಇಟ್ಸ್ ವೆರಿ ಕಾಮನ್ ದಯಪುನ 100 rupees ಕೊಡೋರು ಮನಸ್ಸು ಅನ್ಪುಜಿ ಪಾರ್ಕಿಂಗ್ ಅಂಚನೆ ಐತೆ ಓಕೆ ಸೊ ಒಂದು ಗೆಸ್ ದಿಸ್ ಪ್ಲೇಸ್ ಇನ್ ಮ್ಯಾಂಗ್ಳೂರ್ ದ ಆನ್ಸರ್ ಒಂದು ಪ್ಲೇಸ್ ಯಾನು ರೀಸೆಂಟ್ ಆದ ಅವು ಶಾರ್ಟ್ಸ್ ಮೇಲೆ ತೋದಿತ್ತು ಜಡ ಪೋದ್ರ ಪಕ್ಕ ತೂಡಿ ಏನ ಶಾರ್ಟ್ಸ್ ಲಿಸ್ಟೆಡ್ ಫಸ್ಟ್ ಶಾರ್ಟ್ಸ್ ತೂನಾಗ ಅವೇ ಪುನು ಮರ ಗೋಲ್ಡನ್ ಮರ ಸೊ ಅವು ಜಾಗ ನಮ್ಮ ಕುಡ್ಲದ ಏರ್ಪೋರ್ಟ್ ಸೊ ಇಲ್ಲಿ ಕಜಪುರ್ ರಾಜ್ಮಾದ ಕಾಳು ಇದೆ ಕಾಳು ಪೂರ ನಮಕ್ ದದಾಣ ಮರತು ಪೋಂಡ ಪಿರಾವದ ದಿನ ನೆನೆತದಿಯಾರೆ ಪಂಡ ನೀರಿಡು ಪಾಡ್ದಿಯಾರೆ ಬೊದಲೋಡಾಗುತ್ತೆ ಅವು ಅಪ್ಪಗ ಅದಾದ ಮಲ್ಪುಟ್ ಪಂಡ ಕಾಂಡೆ ಲಕ್ಕದು ಬೆಚ್ಚ ಒಂಜಿ ಕೊದ್ದಿನ ನೀರಿಗೆ ಅವೇನು ರಾಜ್ಮದ ಕಾಳು ಪಾಂಡ ಎಡ್ಡೆ ಒಂಜಿ ಜಸ್ಟ್ 20-25 minutes ಉಲಾಯಿ ನಮ್ಮ ರಾತ್ರಿ ಇಡೀ ನೆನೆತಿಲೆಕ್ಕನೆ ಅದು ಕ್ವಿಕ್ ಅದು ನೀಟ್ ಅದು ಬೊದ್ಲು ಓಕೆನಾ ಕಾಳು ಮಿನಿ ಮರತಾಡು ನೆಕ್ಸ್ಟ್ ಡೇ ಬೆಚ್ಚ ನೀರಿಗೆ ಇಂಚ ಪಾಂಡ ಎಡ್ಡೆ ಬೊದ್ಲು ನೋವು ಕಾಳು ಲಾತೆ ಅಂಚನೆ ಮಲ್ಕೊಳ್ಳಿ ಡೈರೆಕ್ಟ್ಲ ದೀವೋಲಿ ಏನು ಫೀಲ್ ಹಾಕೊಂಡು ಹೆಂಗೆ ಉದಾಸೀನ ಡೈರೆಕ್ಟ್ ಕುಕ್ಕರ್ಗೆ ಪಾಡ್ರೆ ಎಡ್ಡೆ ಕುಕ್ ಹಾಕೊಂಡು ಮಾತ್ರ ವಿಸಿಲ್ ಜಾಸ್ತಿ ಪಾಡೋರು ಈ ಜನ ನೆನೆತದೇ ಇವರು ನೀರಿಗೆ ಪಾಡೋಡು ಅಪ್ಪಗ ಮಾತ್ರ ಒಂಚಿ ಎಡ್ಡೆ ಹಾಕೊಂಡು ತಿನ್ನಾರೆ ಪಂಡ ಅಪ್ಪಗ ಬೆಚ್ಚ ನೀರಿಗೆ ಪಾಡೋದು ಬೋಡಣ ಎಮರ್ಜೆನ್ಸಿ ಗೊತ್ತುಪ್ಪು ಆಲ್ಮೋಸ್ಟ್ ಕುಕಿಂಗ್ ಎಕ್ಸ್ಪರ್ಟ್ ನಕಲಿಗೂ ಬಟ್ ಇರಾಂಡಲ ದಾಲ ಗೊತ್ತಿ ಚಂದ ನಕಲಿಗೆ ಯೂಸ್ ಆವಡನು ಒಂಚೂರು ಜಸ್ಟ್ ಪಂಡೆ ಟಿಪ್ಸ್ ಸೊ ಐ ಆಮ್ ಸೊ ಹ್ಯಾಪಿ ಟುಡೇ ದಯಪಡ ವೀಡಿಯೋಸ್ ಮಲ್ತೊಂದಿತ್ತು ಹಿಂಗೆ ಖುಷಿ ಆಪನು ನಿಂಗೆ ಜಾಸ್ತಿ ತೊಗೊಂದಿತ್ತಡ ಅಂತೂ ನನಾತ ಎನರ್ಜಿ ನನಾತ ಖುಷಿ ಬರ್ಪು ನಿಂಗೆ ಸೊ ತೂಲೆ ಓಕೆನಾ ಶೇರ್ ಮಲ್ತೋದು ಶೇರ್ ಪಡ ಮಾತೆರೆಗ್ಲ ಹೋದು ಬಟ್ ವೀಡಿಯೋಸ್ ಓಕೆ ಇತ್ತೆ ಅರಿಪಾಡ್ದು ಮಾತ್ರ ನಾನು ಆಡ್ತಿದ್ದು ಹೆಚ್ಚಿನ ಕೆಲಸ ಬಾಕಿ ಉಂಡು ತನಿಷಿಗೆ ಆ್ಯಸ್ ಯೂಶ್ವಲ್ ಇಲ್ಲಿ ಮೋಸ್ಟ್ಲಿ ಯಾನೇ ಪೋಪೆ ಆ್ಯಂಡ್ ಲೆತನ್ ಬರರೆ ಮೋಸ್ಟ್ಲಿ ಪಿಕ್ ಮನ್ಪರೆ ತುಕ ಆಯ್ನಾಚೆ ನನ್ನ ಹಸ್ಬೆಂಡ್ ನೋಡನೆ ಆಪುನು ಕೇಳ್ವೆ ಮಸ್ಕ್ ಹಾಕಿದ್ದು ಬಟ್ ಆಪುನೇ ಜಾರ್ ಮಸ್ತ್ ಬ್ಯುಸಿ ಇತ್ತೇಡ ಬೊಕ್ಕ ನಾವೇ ಗತಿ ಓಕೆ ಯಾನಿ ಒಂದೊಂಜಿ ಬೋನ್ ತೊಚ್ಪಾದೇನು ಕಲೆಗೆ ಆಲ್ರೆಡಿ ಒಂಜಿ ಹೆಂಗೆ ನೆನಪಿಜ್ಜಿ ಈ ವಿಡಿಯೋ ಈ ಚಾನಲ್ಗೆ ತೊಚ್ಪಾದೇನ ಆ ಚಾನಲ್ಗೆ ತೊಚ್ಪಾದೇನ ಅಂದರೆ ಅಲ್ಲೇ ಒಂದು ಕ್ಯಾಲ್ಶಿಯಂ ಬೋನ್ಸ್ ನಿಕಲ್ನೆಲ್ಲಾಡು ಡಾಗ್ ಮಿನಿ ಇತ್ತಿಂಡ ಕ್ಯಾಲ್ಶಿಯಂ ಮಿಲ್ಕ್ ಬೋನ್ ಅಂತ ತಿಕ್ಕೊಂಡು ಪೆಟ್ ಶಾಪ್ ಕೂಡ ಅಲ್ಪದೇ ತೊಲ್ಲೆ ಕ್ಯಾಲ್ಶಿಯಂ ತಿಕ್ಕೊಂಡು ಡಾಗ್
ಇತ್ತು ನಮಿನಿ ಗೊತ್ತಿತ್ತು ನಮಿನಿ ಚಾನ್ಸ್ ಪನೊಂದುಲ್ಲೆ ಆಲ್ಮೋಸ್ಟ್ ಡಾಗ್ ಇತ್ತಿನ ಕುಲು ಪೂರ ನಾಡೊಂದು ಉಪ್ಪೇರು ದಾದ ಫುಡ್ ಉಂಡು ದಾದ ಉಂಡು ದಾದ ಟಾನಿಕ್ ಉಂಡು ದಾದ ಬೋನ್ ಉಂಡು ಪೂರ ನಾಡೊಂದು ಉಪ್ಪೇರು ಅಕ್ಕಲೆ ಡೆಫಿನೆಟ್ಲಿ ಅಕ್ಕಲು ಪೆಟ್ ಶಾಪಿಗೆ ಪೋದೊಂಜಿ ದಾದ ಮನ್ಪೇರು ರಿಸರ್ಚ್ ಲೆಕ್ಕ ಮಂತ್ ಪೂರ ಕನಪೇರು ಬಟ್ ಸ್ಟಿಲ್ ಎರೆಗಾಂಡಲ ಗೊತ್ತಿತ್ತು ಒಂದು ಕೊರ್ಲೆ ನಿಕಲ್ನ ಡಾಗ್ಗೆ ಇಟ್ಟು ಕ್ಯಾಲ್ಶಿಯಂ ತಿಕ್ಕು ಬೇತದಾದ ಪನೊಲಿ ಡಾಗ್ದ ವಿಷಯ ಅವೊಂಜಿ ಟಾನಿಕ್ ಯಾನಿಕಲೆಗ್ ರೀಸೆಂಟ್ ಆಗಿ ಬಂದಿತ್ತೆ ಅವೇನು ಡಾಗ್ ಕೊರೋಂದಿತ್ತಣ್ಣ ಒಂತೆ ಓಕೆ ಕಂಟ್ರೋಲ್ ಪೂರ ಹೇರ್ ಫಾಲ್ ಆತದೆಲ್ಲ ಬೆಸ್ಟ್ ಅಂತ ಪನರೆ ಅಪ್ಪುಜಿ ಬಟ್ ನೀಟ್ನೆಸ್ ಇಂಪಾರ್ಟೆಂಟ್ ಡಾಗ್ ನಕಲೇನು ಅಪ್ಪಗಪ್ಪಗ ಮೀಪ ಒಂದು ಕೊಡು ವಾರಕ್ಕೆ ಒಂಜಿ ಸಲ ಅಟ್ಲೀಸ್ಟ್ 15 ಡೇಸ್ಗೆ ಒಂಜಿ ಸಲ ಬಟ್ ಆಂಡಲ ಕೆಲವರ ತಿಂಗಳ್ಗೊರು ಅಂತೆ ಹೇರ್ ಫಾಲ್ ಆದೇ ಅಪ್ಪನ ಅವಕ್ಕಲ್ಲ ಪ್ರೊಸೀಜರ್ ತೋರ್ಸೋದು ಅದನ್ನ ಒಪ್ಪುಡಕ್ಕಲ್ಲ ಹೇರ್ ಫಾಲ್ ಆದೇ ಹಾಕೊಂಡು ಬೊಕ್ಕ ತನ್ನಾತೆಗೆ ಕಡಿಮೆ ಆವೊಂದಿಲ್ಲ ಪೋಪುಂಡು ಬಟ್ ಆಂಡಲ ಕಂಟ್ರೋಲ್ ಮಲ್ಪುನ ಇಟ್ಟೆ ಕೆಲವರ ಜಾಲಿಡಿ ಖುಷಿನ ಹೇರ್ ಉಪ್ಪುನೆ ಆ ನೀರು ಬುಡ್ನಾಗ ಫುಲ್ಲು ಈತು ಒಟ್ಟು ಮಂತದ್ದು ಅವೇನು ಐಟ್ ಬೇತಿದ್ದು ಅದಣ್ಣ ಮಲ್ಪುಲಿ ಹಾಕು ಜೋಳ ಆತ ಹೇರ್ ಫಾಲ್ ಹಾಕೊಂಡು ಇತ್ತೆ ರೀಸೆಂಟ್ ಅದು ಒಂಜಿ ವಾರದ ದುಂಬು ಮಸ್ತ್ ಹೇರ್ ಫಾಲ್ ಆವೊಂದಿತ್ತು ನಾ ಟಾನಿಕ್ ಕೊರ್ನೆಲ್ಲ ಪ್ರೇಜನೆ ಇಜ್ಜಿ ದಾದ ಕೊರ್ನೆಲ್ಲ ಪ್ರೇಜನೆ ಇಜ್ಜಿ ಉಪ್ಪಂತೂ ಪಾಡು ಜಾಯ್ಕ್ ಬಟ್ ಆಂಡಲ ಹೇರ್ ಫಾಲ್ ಹಾಕೊಂಡು ಬೊಕ್ಕ ಇತ್ತೆ 1 ವೀಕ್ ದಿಂಚಿ ಸ್ಟಾಪ್ ಆಗ್ತಾನೆ ಓ ಮೈ ಗುಡ್ನೆಸ್ ಯಾನೀತ್ ಪಾತಿರಿ ಅನ್ ಮಸ್ತ್ ಎಕ್ಸ್ಪ್ಲೇನ್ ಮಾಡಿದೆ ಓಕೆ ಬೊಕ್ಕ ಥೋಡ ಆಂಡ ತನಿಷ್ನೊಂದು ಪಾತೆರ್ ಪಾವೆ ಲೆಟ್ಸ್ ಸಿ ಬೇತೆ ದಾಂಡಲ ಅಟ್ಯಾಚ್ ಮಲ್ಪರೆ ಅಪ್ಪು ಈ ವಿಡಿಯೋಗೆ ಎಂಕೆ ಗೊತ್ತು ಜೆನ್ಶ ಪೋಪುನಂತ ಆಲೆ ಒಂದುವೆ ಮರ ಯಾನಿಕಲೆ ಲಾಸ್ಟ್ ಟೈಮ್ ಶಾರ್ಟ್ಸ್ ತೊಚ್ಪಾದಿತ್ತೀನಿ ಒಂದು ಗೋಲ್ಡನ್ ಟ್ರೀ ಉಪ್ಪುನು ನಮ್ಮ ಕುಡ್ಲದ ಏರ್ಪೋರ್ಟ್ ಡಿಪಾರ್ಚರ್ ದಲ್ಪ ಏತು ಬ್ಯೂಟಿಫುಲ್ ಆದೊಂಡು ದಾದೆ ಗೊತ್ತುನ ಇತ್ತೆ ತೂವೊಂದು ಪುನೆ ಯಾನ್ ಆ್ಯಕ್ಚುಲಿ ವಾಯ್ಸ್ ರೆಕಾರ್ಡ್ ಕೊರ್ನಾಗ ಬರೀಟ್ ದಾದನ ಒಂಜಿ ಬೋರ್ಡ್ ದಿತ್ತಿರ ಇಟ್ಟು ದಾದನ ಬರೀತಿರು ಯಾನ್ ಆತು ಶೋಕದ ಗೋಲ್ಡನ್ ಟ್ರೀ ತೂಪುನೆಟ್ಟೆ ಇತ್ತೆ ಆ ಬೋರ್ಡ್ ತೂದಿತ್ತನೆ ಯಾನಾಗಿ ದಾದ ಬರೀತಿರನ್ ಪಂತುವೆ ನಿಕಲ್ ನೋಟ್ಲ ಶೇರ್ ಮಾಡ್ತಿದ್ವಿ ಬಟ್ ಅನ್ಫಾರ್ಚುನೇಟ್ಲಿ ಐ ಡೆಂಟ್ ಅಬ್ಸರ್ವ್ ಇಟ್ ಸೊ ಈತು ಶೋಕದ ಗೋಲ್ಡನ್ ಟ್ರೀ ಉಪ್ಪುನಾಗ ಮಾತೆಲ್ಲ ಸೆಲ್ಫಿನು ಮರಪಂದೆ ಕೊನೊಂದುಲ್ಲೇರು ಓಕೆ ಯಾನಿತ ನಿಕಲೆಗ್ ತೊಚ್ಪಾ ಒಂದು ಉಪ್ಪುನು ರಾಜ್ಮಾ ಕೆಲವುದಕ್ಕಲೆಗ್ ರಾಜ್ಮಾ ಪಂಡದ ಆದ ಅಂದೇ ಗೊತ್ತು ಪುಜಿ ಸೊ ಅಂಚ ತೊಚ್ಪಾ ಒಂದುಲ್ಲೆ ರಾಜ್ಮಾ ತುವರೆ ಇಂಚ ಒಪ್ಪುಂಡು ನೆಟ್ ಕೆಲವೊಂಜಿ ಮಲ್ಲ ಸೈಜ್ಲ ಒಪ್ಪುಂಡು ಕೆಲವರ ಈ ಸಲ ಎಂಕುಲ್ ಎಲ್ಲಿಯ ಸೈಜ್ದ ಕನತ ನಮ್ಮ ಪೋನಾಗ ಓ ತಿಕ್ಕುಂಡು ಅವೇನು ಪತ್ತೊಂದು ಬರ್ಪುನು ಸೊ ದಿಸ್ ಇಸ್ ರಾಜ್ಮಾ ಯಾನಿತ್ತೆ ನೀರಿನ ಬೆಚ್ಚದೈತೆ ಒಂದು ನನದಾನೆ ಕೊದ್ದಿರ ಸ್ಟಾರ್ಟ್ ಆಣ ಪನ್ನಾಗ ಆಫ್ ಮಲ್ತದು ಒಂದೇನು ಕಿಡ್ನಿ ಬೀನ್ಸ್ ಅಂದೆಲ್ಲ ಪನ್ಪೇರು ಅವೇನು ನೀರಿಡು ಬೊದುಲರೆದೀತೆ ತುಲೆ ಪುಗೆಲ್ಲ ಬರೋದುಂಡು ಬೆಚ್ಚೊಂಡು ಅವೇ ನೀರು ಓಕೆ ಲಾಸ್ಟ್ ವೀಡಿಯೋಡ್ಲ ನಾನು ಒಂದುವೇ ಪೊಸಿಷನ್ ಕುಲ್ದಿತ್ತೆ ಇತ್ತೆ ಪಿರ ಸೆಕೆಂಡ್ ವೀಡಿಯೋ ನೆಕ್ಸ್ಟ್ ಡೇದ ವೀಡಿಯೋಡ್ಲೆ ನಾನು ಇಂಚನೆ ಕುಲ್ಲೊಂದುಲೆ ಸೇಮ್ ಡ್ರೆಸ್ಡುಲ್ಲೆ ಆ್ಯಂಡ್ ಸೇಮ್ ಪೊಸಿಷನ್ಡುಲ್ಲೆ ಎಕಾಡ್ ಕಿಚನ್ ಮಲ್ತೆ ರಾಜ್ಮಾ ತೂಯರೆ ಆ್ಯಂಡ್ ಗೋಲ್ಡನ್ ಟ್ರೀ ತೂಯರ್ ಅತ್ತೇನೆ ಕುಲು ಸೊ ಇತ್ತೆ ನಾನು 1.5 ಗಂಟೆ ಆಂಡು ತನಿಷನ್ ಪಿಕ್ ಮಲ್ಪರೆ ಪೋಯರೆ ಉಂಡು ಫೈನಲಿ ಯಾನೇ ಪೋರೆ ಆಂಡ್ ಪಿಕ್ ಮಲ್ಪರೆ ಆರ್ ಫುಲ್ ಬ್ಯುಸಿ ಸೊ ಅಂಚಾದು ಯಾನೇ ಪೋ ಗಾಡಿ ಪೋರೆತ್ತಿನ ಗಾಡಿ ಪೋಯ್ ಜನ ರಿಕ್ಷಾ ಪೋರೆತ್ತಿನ ರಿಕ್ಷಾಡ ಪೋ ಆಪ್ಷನ್ ಇಸ್ ಯೋರ್ಸ್ ಅಂತ ಪಂಡಿರು ಸೊ ಅಂಚ ಆನಿತ್ತೆ ರಿಕ್ಷಾಡೆ ಪೋಪುರ ಇಡ್ಡೆ ನಾನು ಪಿದಾಯ್ತು ನಾಗ ಎಂಕ್ ಬಾರಿ ಬೆಚ್ಚ ಉಂಡು ಸೂರ್ಯ ಬಾರಿ ಟೆನ್ಷನ್ ಉಲ್ಲೇರು ಕಣಪಟ್ಟಿದ್ದು ಒಂದು ಫೀಲ್ ಆಪುಂಡು ಸೊ ತನಿಷ್ ಪಾತೆರ ತಿಕ್ಕಜೆ ಯಾನ ಎನ್ನಿಕಲೆ ನೆಕ್ಸ್ಟ್ ವ್ಲಾಗ್ ತೊಚ್ಪಾವೆ ಬೇತೆ ದಾದನ ಪೆಂಡಿಂಗ್ ವಿಷಯ ಉಂಡ ಯಾನ್ ಈ ಗಡಿ ಬಿಡಿಟ್ಟು ಮರತಿದ್ದೀನಿ ಅಂಚಿನ ಗೋಲ್ಡನ್ ಟ್ರೀ ದ ಪ್ಲೇಸ್ ಓವನ್ ಪಂದಿತ್ತಿಜಿ ಅವೇನೊಂಚಿ ನೆನಪುದು ಇದು ಪಂಡೆ ಏನೇ ಡ್ರೆಸ್ಸಿಗೆ ಆ್ಯಕ್ಚುಲಿ ಒಂದು ಟೇಬಲ್ ಕ್ಲಾತ್ ಮ್ಯಾಚ್ ಒಂದುಂಟು ಓಕೆ ಅವೇ ಗೋಲ್ಡನ್ ಟ್ರೀದ ಪಂಡೆ ರಾಜ್ಮಾದ ಕಾಳುಲ ತೂಯರು ಬೇತಿದಾದ ಕೆಲವರಿಗೆ ರಾಜ್ಮಾ ಪಂಡ ಗೊತ್ತು ಜೆಂಕಲ್ ನಿಲ್ಲಡಿನಿ ರಾಜ್ಮಾ ಗಜಿಪು ಪಂಡ ರಾಜ್ಮಾ ಪಂಡದಾದ ಅನ್ಕೇನ್ವೇರು ಇತ್ತೆ ಪಂತೆ ಅನ್ ಕೆಲವರಿಗೆ ಗೊತ್ತು ಪುಜಿ ರಾಜ್ಮಾ ಪಂಡದಾದ ಅಂದು ಸೊ ಎಂಕುಲು ಡಿ ಮಾರ್ಟ್ ಅಥವಾ ಬಿಗ್ ಬಜಾರ್ ಮೋರು ಪೂರ ತಿಕ್ಕುಣು ರಾಜ್ಮಾದ ಕಾಳು ಗೀಳು ಪೂರ ತುಂಡಾತು ತಿಂಡ ಮಸ್ತ್ ಇಟ್ಟು ಇವನ್ ರಾಜ್ಮಾ ಇಸ್ ಗುಡ್ ಕಿಡ್ನಿ ಬೀನ್ಸ್ ಅಂತ ಪನ್ಪೇರು ಸೊ ಅಂಚಾದ ಯಾನೇನು ಕಿಡ್ನಿ ಬೀನ್ಸ್ ಆಯ್ನ ಕಾರಣ ಒಂದು ಕಿಡ್ನಿಗೆ ಮಿನಿ ಎಡ್ಡೆನಾದ ಅದನ್ನ ಗೊತ್ತುಜಿ ಯಾನ್ ರಾಜ್ಮಾದ ಬಗ್ಗೆ ಅಲ್ಲ ರಿಸರ್ಚ್ ಮಲ್ತುಜಿ ಮಿನಿದ ಅದನ್ನೆಲ್ಲ ಇನ್ಫಾರ್ಮೇಷನ್ ಬೋರ್ಡ್ ಇತ್ತನ ಪಲ್ಲೆ ಯಾನು ರಿಸರ್ಚ್ ಮಂತದ್ದು ಐತ ಬಗ್ಗೆ ಕೆಲವು ಇನ್ಫಾರ್ಮೇಷನ್ ಭುವನ್ ಬತ್ತೇವಿ ಟೆಲ್ ಟಾಕ್ ಆ್ಯಂಡ್ ಕಮ್ ಭುವನಲ್ಲಿ ಎತ್ತೆ ಬಲ ಅಂದು ಆಯ್ಡೊಂತೆ ಪಾತೆರ್ ಪಾದೋಲಿ ಆಯ್ನ ತೊಚ್ಪಂದೆ ಮಸ್ತ್ ದಿನ ಆಂಡತೆ ಬಟ್ ಆಯ್ ಬತ್ತಿಜೆ ಆಯ್ ಡಾಕ್ತದು ಬಲ್ತೆ ಇಲ್ಲಾಗ ದಾದ ಪಾತೆರೋದಿತ್ತೆ ಹೆಂಗೆ ನೆನಪು ಹೆಜ್ಜಿ ಮರೆತು ಪೋಂಡು ಪೂರ ವಿಷಯಲ್ಲ ದಾದ ಪಾತೆರೊಂದಿತ್ತೇನು ಐ ಫರ್ಗಾಟ್ ರಾಜ್ಮಾದ ಬಗ್ಗೆ ಪಾತಿರೋದಿತ್ತೆ ಗೋಲ್ಡನ್ ಟ್ರೀದ ಬಗ್ಗೆ ಪಾತಿರೋದಿತ್ತೆ ಬೇರೆ ದಾದ ಇತ್ತುಂಡು ಅವೇ ಪೆಂಡಿಂಗ್ ವಿಷಯ ದಾದಾಂಡಲ ಇತ್ತುಂಡು ಅನಿಕಲೆಗೆ ಪನಾರೆ ಅಂದು ದಾಲ ಇಚ್ಚಿ ಗಡಿ ಬಿಡಿಟ್ಟು ದಾದಾಂಡಲ ಮರುತದ ಇತ್ತುಂಡು ಆಯ್ತ ಬಗ್ಗೆ ಹಿಂಗೆ ನೆನಪು ಮನ್ಪುಲೆ ದಾಲ ಮರುತದ ಜೇನ ಪ್ರಕಾರ ಮತ್ತೆ ತನಿಷ್ನ ನೆಕ್ಸ್ಟ್ ವೀಡಿಯೋ ಪಾತಿರ್ ಪಾವೆ
ಇನಿ ಫುಲ್ ಡೇ ನಿಕಲ್ಡ ಪಾತಿರಿ ಏನು ಕಾಂಡೆ ಒಂಜಿ ವೀಡಿಯೋ ಮಂತದ್ರಪ್ಪ ಅಪ್ಲೋಡ್ ಮಂತದ್ದು ಇತ್ತೆಲ್ಲ ಬೊಕ್ಕ ಕಂಟಿನ್ಯೂಸ್ ಅದು ಕೆಲಸ ಮಲ್ತೊಂದು ನಿಕಲ್ಡ ಪಾತಿರಿ ನಿಕುಲ್ ಮಾತೆಲ್ಲ ಏನೋ ಫ್ರೆಂಡ್ಸ್ ಇತ್ತಿಲ್ಲ ನಿಕಲ್ಡ ಪಾತಿರ್ನ ಆತ ಇಂಕ್ ಭಾರಿ ಖುಷಿ ಆಪುಂಡು ಸೊ ಆತೆ ಅದಿತ್ತು ನಿನ್ನತ ವೀಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪ್ಲೀಸ್ ಮರಪಂದೆ ಏನ ವೀಡಿಯೋ ಮಾತಿರಿಗಳ ಶೇರ್ ಮಾಡ್ಪಲೆ ಪಿರ ತಿಕ್ಕುವೆ ಆಯ್ನ ಆತು ಬೇಗ ಕೊಂಚ ಪಸದಾಯ್ನ ವೀಡಿಯೋ ಲಾಟ್ಸ್ ಆಫ್ ಲವ್ ನಿಕಲಿಗೆ ಲಾಟ್ಸ್ ಆಫ್ ಲವ್ ಥ್ಯಾಂಕ್ ಯು ಸೋ ಮಚ್